ಗೊಂಬೆ ಗೊಂಬೆ. ಮುಂಚೆ ಕುಯ್ ಮೇಲೆ. ಉಂಟು ಉಂಟು. ಅಮ್ಮಯ್ಯ. ಗೊಂಬೆ. ಕೇಳಿದ್ ಕೇಳಿದ್ ಸಾಕಾದ ಪೋಂಡು. ಅತ್ತ ನಿಕ್ಕ ಸಾಕಾವು ಅಂಡ ಆಯೆ ಒಳ್ಳೆ ಮಗ. ಏರಿ? ಕಂಡನೆ. ಸ್ವಾಮಿ. They. ಅಲ್ಲಿಗೆ ಮದ್ಮೇಲೆ ಆಗ್ತದೆ ಕಂಡನೆ ಹೊಂತುಂಟು. ಈ ಊಟಕ್ಕೆ ಪೂರ ಮರಲ ಅಂತ. ಬಸ್ ಪ್ರಾಯದಾರರು ಗೊತ್ತು ದಾದ ಮದ್ಮೇಲೆ ಏನು? ಒಂದು ಈ ಗೊಂಬೆ ಬಂದದ್ದು ಎಂಕ್ ಮಾತ್ರ ಗೊತ್ತುಂಟು. ವಾ. ಸರಿ. ಗೊಂಬೆಗೆ ಗೊತ್ತು. ಗೊತ್ತ ಗೊಂಬೆಗೆ ವಾ ಜಾತ್ರೆಗೆ ಹೋತಾರಿ? ಸ್ವಾಮಿ, ಪ್ರಾಯದಾರಿ ಇರು. ಅಂದು. ತಪ್ಪು ಸಾಧಿನ ಪೋಪನಾರಿ ಇರತ್ತು. ಅನ್ನಂದು. ಸತ್ಯ ವಿಚಾರ ತಿಳಿದಿತ್ತರ ಸತ್ಯನೇ ಮನೋಡಿ ನಡ. ಇರಡ ಸತ್ಯನೇ ಬಂಪೆ. ಎಂಕ್ ಪ್ರಾಯ ಅಂಡಲ ಎನ್ನ ಮಂಡೆ ಹಾಳಾತು ಜೈವೆ. ಓ. ಮಂಡೆ ಹಾಳಾತುಜಿ, ಮಂಡೆ ಸರಿಯೇ ಉಂಟು. ಅప్పుడు ದಾయింಚ ಬಂಡರು. ಪಂಡ ಮೋರು ಈಡೆ ಬನ್ನಾಗ ಮರ್ಲರ್ಲ ಕೈತಾಲೆ ಆ ಮರ್ಲು ಬುಟ್ಪಾಯಿ ನಿಮ್ಮ ಮರ್ದು ಕೊರ್ದು ಮರ್ಲು ಸರಿ ಆಪಿಲಕ ಮಲ್ತೀನಿ ಯಾನು ಗೊಂಬೆ ನೀವು. ಸಾಕ ಮರ್ಲು ಏರಿಗೆ ಎನ್ನ ಪುದರ್ ಗೊಂಬೆ ಅತ್ತು. ಆ. ಎನ್ನ ಪುದರ್ ರಂಜಿನಿ. ನಿನ್ನ ಪುದರ್ ರಂಜಿನತ್ತೆ ಎತ್ತ ನಿಂದು ಗೊಂಬೆ. ರಂಜಿನಿ. ಗೊಂಬೆನೆ. ರಂಜಿನಿ. ಸ್ವಾಮಿ, ಎಂಚಂತೆ ಮನ್ಪರ? ಪಂಡ ಮೊಲೆಗ್ ಹುಷಾರ್ದಂತೆ ನಂಚಿನ ಹೊರ್ತುಡು ಈಡೆಗ್ ಲೆತ್ತೊಂಬತ್ತೀನಿ. ಏರಿ? ಉದಯ್ ಲೆತ್ತೊಂಬತ್ತದು. ಏರಿ ಉದಯ? ನಿನ್ನ ಖಂಡನೆ. ಜಾಗೃತ ಮತ್ತೆ ಬರ್ತಿರ್ಲಿ. ಅಪ್ಪೆ. ಬಿಸಿರು ಬರ್ಪಣ ಮತ್ತೆ ಉಂಟು. ಏರಿ ಉದಯ? ಕೇನ್ಗ ಕೇನ್ಗ ದಾದಂದು ಕೇನ್ಗ. ಪನ್ಪಿನ ಕೇಳಲೆಪ್ಪ, ಈರ್ ಕೇಳಲೆ. ಆಲ್ ಆಲ ಎದ್ದು ಪಾತ್ರ ಎಂಕಲ ಕೋಡಿಕೆ ಹಾಕೊಂಡು ಅಂಡ ಇತ್ತ ಸರಿ ಆತಲ್ಲ ಅದು ಲೆತ್ತೊಂದು ಬರ್ತದೆ ಮೇಲ ಮಲೆಗೆ ಮರ್ದು ಮಲ್ಪೊಡು ಮಂಡು ಮರ್ದು ಮಲ್ತೆ ಮರ್ದು ಮಲ್ತೆ ಅವತ್ತ ಗುಣ ಆಯೋಲು ಗುಣ ಆಪಿನಂಚಿನ ಹೊರ್ತುಡು ಏರಾವರಿ ಗಡ್ಡ ಕಟ್ಟೊಂದು ಬರ್ತದೆ ಮುನೆ ಲೆತ್ತೊಂಪೋರೆ ಬತ್ತಿ. ಲೆತ್ತೊಂಪೋರೆ ಬನ್ನಾಗ ಯಾನ ಕಡ ಪೊಡ್ರೆ ಆ ಪೂಜಿ ಬನ್ಪೆ. ಆ ಪೂಜಿ ಬಣ್ಣಂಚಿನ ಹೊರ್ತುಡು ಎನ್ನ ಮಂಡೆಗೆ ನೋತುದು ಆಯ್ವ ಮೊಲೆ ಹೋಯ್ತೊಂದು ಪೋಯಿನಿ. ಆಂಡ ಲೆತ್ತೊಂದು ಪೋಯಿನಿರ್ದು ಬೊಕ್ಕ ಅಲ್ಲ ಖಂಡನೆ ಕೂಡ ನಾಡೋ ಒಂದು ಇಡೆ ಬತ್ತಿ ಬತ್ತಿನ ಬಗೆ ಯಾವ್ ಪಂಡೆ ಒಂದು ಅಲ್ಲಿ ಹುಷಾರಾತಲೆ ಆಂಡ ಏನ ಗಡ್ಡ ಗಟ್ಟ ಬತ್ತಿನ ಎನ್ನ ಮಂಡೆಗೆ ನೋತು ಹೋಯ್ತೊಂದು ಪೋಯಿನಿ. ಆಯ್ಲ ನಾಡು ಬಿದಾರ್ದೈತೆ ಗೊತ್ತಂಡೆ ಒಂದು ಗೊಂಬೆನೆ. ಮಲೆ, ಈ ಊರು ಮತ್ತೆ ನನ್ನ ಮಾತೆಲ್ಲ ಗೊಂಬೆ ಗೊಂಬೆ ಎಂದು ಪರದಿಲ್ಲ ಮಗ ಎಂಕ ಮಗಳು ಬಂದು. ಒಂದಿನ ಅರ್ಥ ಉಂಟೆ. ಅಲ್ಲೇ ಅಂದ ಅಂದ ನಾನು ಅಂಡತೆ. ಏರು ಮೂಲು. ಒಂದು ನನ್ನ ಅಂಡತೆ ನನ್ನ ಪೂರ ಅಲಟಕ್ಕೆ ಅಲಟಕ್ಕೆ ಅಲ್ಲಿ ಬಲ್ಪ. ಎಂಚಿನ ಬಂಡಿತಾರೆ ಬಂದ್ಬಿಡಿ. ಮಲ್ಲಿದೆಯಿತ್ತಿನಂಚಿನ ಕಾಲ ಮಲ್ಲಿದೆಯಿತ್ತಿನಂಚಿನ ಕಾಲ ಪೊರ್ಲು ದಾಸರೆ ಕೊರ್ದು ತಾಕಿಯೇ ಅಲ್ಲು ಪುರ್ಲದ ಮನಸ್ಸು ತಾಯಿ ತಾಯಿ ಅಲ್ಲು ಪುರ್ಲದ ಮನಸ್ಸು ತಾಯೇ ದೇವಿರೇ ಲೆಕ್ಕ ಉಲ್ಲಿಗಿ ಪಾತಿರಲು ಸತ್ಯ ಒಂದು ಸತ್ಯ ಒಂದು ಸತ್ಯ.